ಹಲೋ ಫ್ರೆಂಡ್ಸ್, ಮಾತಾಡೋ ನಮಸ್ಕಾರ. ಎಂಚಲರು ಮಾತಾಡಲ್ಲ. ಇನ್ನೇನೊಂಜಿ ಒಂಜಿ ಬರ್ತ್ಡೇ ಬಾಯ್ನೇನು ಮೀಟಾರ ಪೋಂದುಲ್ಲ ಪಂಡ ಇದು 26 ಮೇ 2023. ಈ ಮಸ್ತ್ ಬೇಜಾರು ಮಂತಂದುಳ್ಳೆ ಆ ಜನ ಪಂಡ ಎನ್ನ ಬರ್ತ್ಡೇಗೆಲ್ಲ ವಿಶ್ ಮನ್ ಪೂಜೆ ಎಂದು ಮಾಡೋದು. ಸೊ ಆ ಜನ ಯಾನಿತ್ತೆ ಮೀಟಾರ ಪೋಂದುಲ್ಲ ಪಂಡ ಡ್ರೆಸ್ ಪೂರ ಪಾಡ್ದೆ ಪಂಡ ಕೇಕ್ ಪೂರದೆಲ್ಲ ಕಟ್ ಮಾಡಿ ಪೇರ ಇಜ್ಜಿ ಜಸ್ಟ್ ಆ ಜನ ಪಂಡ ಒಂಜಿ ಬತ್ತದ ಒಂಜಿ ವಿಶ್ ಮಂತ್ ಪೋಳೆ ಅಂದು. ಸೊ ಇತ್ತೇನಿತೆ ಆ ಒಂಜಿ ಜನನಿತೆ ತೂಯರ್ ಪೋಂದುಲ್ಲ ಪಂಡ ನಿಗ್ಲೆ ಕುತೂಹಲದಪ್ಪು ಏರು ದಾನೆ ದಾಯ್ತಾ ಅಂದು ತೋ ಎನ್ನೊಟ್ಟಿಗೆ ಬಳೆ ಏರು ನಿಗ್ಲೆ ತೊಯ್ಪಂದುಲ್ಲೆ ತುಡೈತೆ ಈ ರೀತಿ ಪೋಂದುಲ್ಲ ತಟ್ಟೆ ತುಳೆ ಆ ಬರ್ತ್ಡೇ ಬಾಯ್ ನಿತೆ ತೊಯ್ಪಂಜಿನ ಟೈಮ್ ತುಳೈತೆ ಬರ್ತ್ಡೇ ಬಾಯ್ ತುಳೆ ಈ ರೀತಿ ಜೆತ್ತೋಂದುಳ್ಳೇರು ತುಳೆ ಮೂಳೆ ತೂದು ಪರದಿಗಳು ತುಳೆ 26 ತುಲೆ ಈ ರೀತಿ ತೂವರ್ 26/05/2019 ಈಜಂತ ಬರ್ತ್ಡೇ. ಸೊ ಇನಿ 26 ಡೇಟ್ ತುಲೆ ಈ ರೀತಿ ಒಳ್ಳೆಯರಾಗಲು ತುಲೆ ಎಲ್ಲ ವಿಸ್ಮನ್ ಪೂಜರು ಬಟ್ ತುಲೆ ಏತು ಉಪಕಾರ ಉಂಡು ಪಂಡ ಅಂದಿನ ಇದವರ ಅಂದರೆ ಈ ರೀತಿ ತೋಟ ಊರ ಪೋಳಿನ ಅಂಕ್ಲೆಗೆ ತುಲೆ ಇಂಚ ಪಾಯರ್ ಹಾಪುಂಡು. ಸೊ ಅದಕ್ಕೋಸ್ಕರ ಮಸ್ತ್ ಉಪಕಾರ ಆಪುಂಡು ಇಲ್ಲೇ ಆ ಸೈಡಿಗೆ ಒಂಜಿ ಆ ಸೈಡ್ಗುಲ್ಲ ಪೋಳಿ ಈ ಸೈಡ್ಗಳ ಪೋಳಿ ಅಂಚಿನ ಒಂಜಿ ವ್ಯವಸ್ಥೆ ಈ ಒಂಜಿ ಬರ್ತ್ಡೇ ಬಾಯಿ ಎಂಕ್ಲೆ ಮನ್ಪುಂಡು ದೆಕ್ ಪನ್ಪುಡು ಎಂಕ್ಲ ಪಾಪು ಅತ್ತಂಡ ಬ್ರಿಡ್ಜಿನ ಮನ್ಪ ತೊಲೆ ತೂರತ್ತು ಫ್ರೆಂಡ್ಸ್ ಬರ್ತ್ಡೇ ಬಾಯ್ನು. ಸೊ ಮಸ್ತ್ ಉಪಕಾರ ಉಂಡು ಅಂಚದು ಒನ್ಸ್ ಅಗೇನ್ ಐಕ್ ಹ್ಯಾಪಿ ಬರ್ತ್ಡೇ ಪಡಂದಿಲ್ಲ ಹಿಂಗೆ ಈ ಬ್ರಿಡ್ಜಿಗೆ. ಓಕೆ, ಈ ವಿಡಿಯೋ ಇಷ್ಟ ಎಂಕ್ಲ ವಿಡಿಯೋಗೆ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಬಳೆ ಹೊಸ ಕಂಟೆಂಟ್ ಜೊತೆಗೆ ಬತ್ತೊಂದಪ್ಪ. ಬಾಯ್ ಬಾಯ್.